ಗೈಸ್, ನಮಸ್ಕಾರ. Welcome back to Disha's vlog. ಎಂಚಲ್ಲರ್ ಮಾತೆರ್ಲ? ಯಾನಂತೂ ಸೌಖ್ಯ. ಸರು ಜಸ್ಟ್ ಇತ್ತೆ ಬತ್ತಿನಾತ್ರೆ. ಇಂಕುಲು ಆಲ್ರೆಡಿ ಯಾನ್, ಮಮ್ಮಿ, ಅಕ್ಕ ಪೂರ ಒಂಜಿ ಮದ್ಮೆ ಪೋದು ಬತ್ತಿನಿತ್ತೆ. ಇತ್ತೆ ಕುಡೊಂಜಿ ಮದ್ಮೆ ಪೋಯರಂಡು ಸಂಬಂಧದ. ನಮ್ಮ ಸರುಲ್ಲೆ ಸರು. ಹಾಯ್. ಹಾಯ್ ಆತಿ ಆಯ್ ಮಾತ್ರ ಆರೊಂಚೂರು ಬೆಚ್ಚೋಡುಲೇರ. ಬಾಯಿಗೆ ಬಂದು ಆ? ಕೇನೊಚ್ಚಿಗೆ. ಆ? ಬಾಯಿಗೆ ಬಂದು ಕೇನೊಚ್ಚಿಗೆ ಪನ್ಲ. ದಾಯಕ್ ಒಂದು ಕೇನೊಡ್ಚಿಗೆ ಬೊಕ್ಕಂಜೆ ಪಿರೌಡು ಮೇರುಲ್ಲೇರು ನಮ್ಮ ಶೇಕ. ಓ ದೇವರೇ, ಮೇರೋಡೆಯ ಯಮ್ಮ ದೇವರೇ ದಿ ಓ ದೇವ ಅಂಚಿಂಚಿ ಪೋಚಿ ನೆ ಪಿರೋಡ್ ಮೇರುಲ್ಲೇರು ನಮ್ಮ ಶೇಕ. ಹಾಯ್, ನಮಸ್ತೆ ಶಿಯಾಕ್ಕ. ಬಸ್ ಇಟ್ಟು ಜೈದಿನಿಯಾ ನೇ. ಬೊಕ ಮೇರ್ ಮಲ್ಲಿಕ ಕೊಲ್ಲೇರು, ಅಶ್ವಿನಿ ಕೊಲ್ಲೇರು, ಆಮೇಲೆ ಬೂಯ ಕೊಲ್ಲೇರು. ಊರವರ ಹಾಯ್ ಮನ್ಪ್ಲೆ ಉದ್ದೋಗು ಇಂಚಿ ಪೋಯಿನಮ್ಮ. ಉಳ್ಳೇದ. ಸೊ ಇತ್ತೆ ಕುಡಿದ ಮದ್ಮೆ ಪೋಂದು ಅರ್ಧೋಡು ವ್ಲಾಗ್ ಸ್ಟಾರ್ಟ್ ಮಂತಿನ. ಇಂಚಿನ ಮಕ್ಕ ಅರ್ಧೋಡು ವ್ಲಾಗ್ ಸ್ಟಾರ್ಟ್ ಮಂತಿನ. ಸೊ ಅಂಚಾದು ಒಂತೆ ವ್ಲಾಗ್ ಮನ್. ಅಬ್ಬಾ ದೇವರೇ, ಗುಂಡಿಗೆ ಬಾಡಿ ಏನ ಬೆಚ್ಚೋಳಿ ಬಾಡು ನಾನು ಗುಂಡಿಗೆ. ಗುಂಡಿ ತಲು ಗುಂಡಿ. ಮೇರೆಗೆ ದಾಯ ಕೋಪ ಗೊತ್ತುಂಡೆ ಮೇರೆ. ನಾನು 12:30, 12:40 ಅನಾಗ ನಂತೂರ್ಗು ಬಲೆ ಬಂತೆ. ಈ ಜನ ಉಂಡತಿ 1 ಗಂಟೆ ಬಿಟ್ಟಲ್ಲ ನಂತೂರ್ಗು ವೈದ್ಯರು. ಅಮ್ಮ ದೇವರೇ. ಅವನ ಪನ್ನದ ಬ್ಲಾಗ್. ಆ ಬ್ಲಾಕ್ ಮಾತ್ರ ಎಂಚಿನಿ she full block ಇನ್ನಿ. ದಾಯ ಕ್ರಿಸ್ಮಸ್ ಅತೆ. ಯಾವ ಪನ್ನದ ಯಾರು 12 ಬರ್ಪೆ ಬಂದಿರಿ. ಆರ್ ಆಕ್ಚುಲಿ ಬರ್ಪೆ ಬಂಡೆ. ನಾವು ಪನ್ಪೆ ಪನ್ಪೆ ಎನ್ನನೇ ಮಿಸ್ಟೇಕ್ ಗೈಸ್. ಮೇರ್ ಪಾಪ ಬರ್ಪೆ ಬಂಡೇರು, ಯಾನ್ ಪಾಪ ಬೊರ್ಚಿ ಬಂಡಿನಿ. ಆ? ಜಾನಿ. ಜಾನಿ ಜಾನಿ. ಜಾನಿ ಜಾನಿ ಈಟಿಂಗ್ ಶುಗರ್, ಟೆಲ್ಲಿಂಗ್ ಲೈ. ಒಳ್ಳೆ ಮೇಲೆ ಬೇಗ. Open your mouth. ಯಾವ ಪಿರವ ತಾಯಿ ಮನ್ಪ್ಲೆ ಓಡೆ ಎದುರ್ಬೋದ ಆಯ್ ಮನ್ಪುನು ಚಪ್ಪಲ್ ಕಿನ್ನಿಗೆ ಮಾತ್ರ ಬಸ್ ಗಟ್ಟಿ ನಿದ್ರೆ ಅವಿ. ಏರೆ ಗುಮ್ಮ ಮನ್ಪು ನೀರ ಶಿಯಾಗ್ ಶಿಯಾ ಪೊರ್ಲತೆ. ಶಿಯಾ ನಿದ್ದೆ ಪುರ ಅಂಡಿರ್ನಾ? ಬಸ್ ಇಟ್ಟುಂಡತೆ. ಏರೆಗೆ ಸೀಟ್ ತಿಕ್ಕೊಂಡ ಇಜ್ಜ. ಮೊಲೆಗೆ ಒಂಜಿ ಸೀಟ್ ತಿಕ್ಕೊಂಡು ಮೊಲೆಗ್ಲ ಮೊಲ ಅಪ್ಪೆಗ್ಲ ಅಲ್ಲ ಅಪ್ಪೆ ಬಿರೋಡ್ ತಿಳಿಪುನ ಅವಳು. ಪಾಪ ನೆಕ್ ತಿಕ್ಕುನೆಜ್ಜಿ ನೆಕ್ ಸೆಕೆಟ್ ದಾಲ ಬಲ್ಲಿಗೆ. ಅದೇ ಮಮ್ಮಿ. ಓಕೆ ಗಾಯ್ಸ್, ನನ್ನ ಹಾಲ್ ಕೈತಲಾಂಡು. ನಮ್ಮ ಹಾಲ್ ಸ್ಟ್ರೈಟ್. ನಮ್ಮ ಹಾಲ್ದಲ್ಲಿ ಪೋಯಿ ಎಂಕ್ ಆಕ್ಚುಲಿ ದಾದ ಗೊತ್ತುಂಡೆ ಕರೆಕ್ಟ್ ಹಾಲ್ ಗೊತ್ತಿಜ್ಜಾಂಡು ಓಲೊಂದು. ಬಟ್ ಇತ್ತೆ ಗೂಗಲ್ ಮ್ಯಾಪ್ ಆಡ್ದು ಬತ್ತಿ ಬೊಕ್ಕ ಎಂಕ್ ನಾಚಿಗೆ ಒಂದುಂಡು. ಎಂಕೆ ಗೊತ್ತಿಜ್ಜಾಂಡು ಈ ಪ್ಲೇಸ್ ಬಂದು. ದಯಪಂಡ ಏನು ಬರೋಂದಿ ಬರೋಂದಿತ್ತಿನ ಪ್ಲೇಸ್ ಒಂದು. ಯಪ್ಪ, ಏನ ಫೇವ್ರೆಟ್ ಪ್ಲೇಸ್ ದುಂಬಿ. ಯಾನ್ ಏತ್ ಸರ್ತಿ ಬರೋಂದಿತ್ತೆ ಅಂದ್ ಎಂಕ್ಲ ಗೊತ್ತುಜ್ಜಿಡೆ. ಏನು ಫೀಲ್ಡ್ ವರ್ಕ್ ಬರೋಂತೆ. ಸೊ ಇರೆಗ್ಲ ಗೊತ್ತುಜ್ಜೆ. ಏತು ಶಕ್ತಿ ಬೈದಾರಮ್ಮ ಇದೆ ಮಶಕ್ತಿ ಬೈದಾರೆ. ಆ ಮಾತೇರೆಗ್ಲ ಬಾಯಿ. ಮಮ್ಮಿದೋಲ್ ಮಮ್ಮಿದೋಲ್ ತಿಕ್ಕುವ ಬಲ್ಲೆ. ಮಮ್ಮೆ ಅದು ತಿಕ್ಕುವ ಬಲ್ಲೆ. ಬಾಯಿ ಕ್ಲಿಪ್ ಬಲ್ಲೆ. ಮಮ್ಮೆ ಮದಿಮೆ ಮದಿಮೆ ಅದು ತಿಕ್ಕುವ. ಬಾಯ್. ಗೈಸ್, ಇದೆ ಮಲ್ಲಿ ಮಲ್ಲ ಅಮ್ಮಂತಲ್ಲಿ. ಹಾಯ್ ಹಾಯ್. ఒక ಆರು ಆರೇನ ವೈಟ್ ಡ್ರೆಸ್. ಇದೆ ಆಂಟಿ. ಹಾಯ್. ನಮ್ಮ ಬನ್ನಗನೆ ಉಂಟು ತಡ. ಬಾಬಾ ವೆಯ್ಟ್ ಮಲ್ಪಾಯ ನನ್ ತುಡಿ ಟ್ರಾಫಿಕ್ ಅದೆಪ್ಪ. ಹೊಸ ವಿಷಯ. ಹೊಸ ವಿಷಯ. ಓಕೆ ನಮ್ಮ ನನ್ನ ವನಸ್ಪಿದಡ್ಗ ವನಸ್ಪೋಯಾ ಪೋಯ್ ಕಿನಿ ದಾದಂಪುನು ಓಯ್ ಆ ದೋಸೆ ತಿಂಪುನು they ಶರು ಬಡಾತಂಡೆ ಕಿನ್ನಿ they ನಿಕ್ಲೆ ಪೂರ ಚಿಕನ್ ಪೀಸ್ ಕೊರಿಯರ್ ಗೈಸ್ ತಿನ್ಲೇವೆ ನೆಕ್ ಬಡವಡು ಲೋಕ ಇಜ್ಜ ಅಂತ ಇಟ್ಟೈತೆ ಮಲ್ಲಿಕಕ್ಕ ನಾವು ವ್ಲಾಗ್ ಬರ್ರ ಕೇನುಜಿ ನಾಚಿಗೆ ಅಪ್ಪನಿಗೆ ಮಾತಾಡ್ಲ ಕೇನ್ನಾಗ ಅದೇ ಮಮ್ಮಿ ಗೈಸ್ ನಾ ಆಂಟಿ ನಕುಲ್ ಬತ್ತೀರ್ ಗಮ್ಮತ್ತುಂಡು ಒಂಜಿ ಅಲೆ ಅವ್ಲು ಚಿಕ್ಕ ಗಮ್ಮತ್ತುಂಡೆ ಗಮ್ಮತ್ತುಂಡಾ ಅಲೆ ಆಂಟಿ ಹಾಯ್ ಮನ್ಪ್ಲೆ ಆಂಟಿ ಚಿಕ್ಕ ಪೂರಲ್ಲೇರಿದೆ ಚಿಕ್ಕ ನಮಸ್ತೆ ಅಲ್ಲೇ ಲೆಪ್ಪುನು ಹೊರಸಾನೆ ಚಿಕ್ಕ ಆನಿ ಆನಿ ಅಜ್ಜಿಲ ಬೋನ ದಿಗದಿನ ಇತ್ತೆ ಪುಡ ಇನಿ ಮದಿ ಬೇಕು ಮಲ್ಲಿ ಎನ್ನ ತೆಪ್ಪುಚಿ ಆ ತೆಪ್ಪು ಎನ್ನ ಉಯ್ నే మోల్తులే నా ఇన్నే మళ్ళీ ఐస్ క్రీమ్ ఏత్త ఐస్ క్రీమ్ they ಪಾಪ ಫಸ್ಟ್ the first the ಒನಸಾಯಿ ನಾತ್ರ ಅಲ್ಲ ಏತ್ನಂತ ಐಸ್ ಕ್ರೀಮು ಲಾಸ್ಟ್ ಟೈಮ್ ಹಿಂಗೆ ಕಾರ್ತಿಕ್ ಜೇರಾರು ಮೇರ್ತಿಕ್ಕದೇರು ಗೈಸ್ ಎಂಕ್ ದಾದ ಗೊತ್ತುಂಡೆ ಬನ್ನಾಗ ವ್ಲಾಗ್ ಮನ್ ಅಮಸಡ್ ಬರ್ಪಿನ ಪೊರ್ತುಡು ವ್ಲಾಗ್ ಮನ್ಪೆರ ಪುರ್ಸೊತ್ಲೆ ಇಜ್ಜಿ ಒಪ್ಪಂಜಿ ಪೋಯಿನ ಮದ್ಮೆದ ವ್ಲಾಗ್ ಮನ್ಪೆರ್ಲ ನೆನಪಿಜ್ಜಿ. ಸೊ ಈತ ಅರ್ಧೋಡ್ ಸ್ಟಾರ್ಟ್ ಮಂತಿನ ಎಂಕುಲು ಬನ್ ಅರ್ಧೋಡ್ ಗಾಡಿ ಶರು ತಿಕ್ಕಿರತ್ತೆ ಐಡ್ ಬೊಕ ಬತ್ತದೆ ಅಲ್ಲಿ ತುರ್ದಿಯಾನ ವ್ಲಾಗ್ ಸ್ಟಾರ್ಟ್ ಮಂತಿನವೇ. ಸೊ ಒಂದು ಫ್ಯಾಮಿಲಿ ಬೂರ್ವೇರ್ ಎಂಕುಲ್ನ ಆಂಟಿನಕ್ಲು ಪೂರ ತಿಕ್ಕಿಯರ್ ಮಸ್ತ್ ಖುಷಿ ಅಂಡ್ ಏತೋ ಸಮಯ ಹಿಡ್ದು ಬೊಕ್ಕ ಆಂಟಿನಕ್ಲು ತಿಕ್ಕಿನಿ ಆನೊಂಜಿ ವ್ಲಾಗ್ ಬರ್ದಿತ್ತೈತೆ ಅಜ್ಜಿಲ್ಲಡೆ ಬತ್ತಿತ್ತಂದು ಐಡ್ದು ಬೊಕ್ಕ ತಿಕ್ಕಿನಿ ಮೊಕ್ಲು ಆಂಟಿನಕ್ಲು ಪೂರ ಬೊಕ್ಕ ಯಾನು 2 ಡೇಸ್ ಇಜ್ಜಂಡ ಎಂಕ್ಲ ಜಾತ್ರೆ ಹಿಡ್ದು ಬೊಕ್ಕ ಯಾನ್ ಇಲ್ಲಿ ಶೆಡ್ಯ ಬತ್ತಿತ್ತೆ. ಹಾಂ ಒಂಜಾರ ದಿನ ಒಂಜಾರ ದಿನ ಅಬ್ಬಾ ಲೆಕ್ಕ ಬರೋ ಲೆಕ್ಕಡು ಬರೋ ಸಾವಿರ ಯಾರು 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 ಜಾಸ್ತಿ ಓಡ್ತಿದ್ದು ಇಜ್ಜರಿ ಅರ್ನಲ್ಪ. ಸೊ ಇತ್ತೆ ಮಮ್ಮಿನಕ್ಲೆ ಉಂತದಿತ್ತೆ ಗಾಡಿ ಪತ್ತೊಂದು ಪೋಯಿ ಪಂದು ಅಶೋಕ್ ನಗರಕ್ಕೆ ಬೈದಿ ನಮ್ಮ ಮದುವೆಗೆ. ಅಶೋಕ್ ನಗರದ ಡೊಮಿನಿಕ್ ಚರ್ಚ್ ಉಂಡತಿ ಅಲ್ಪ ಆ ಹಾಲ್ಡ್ ಮ್ಯಾರೇಜ್. ಬಟ್ ಎಂಕ್ ಗಿಡ ಬನ್ನಾಗ ಎಂಕ್ ಮಸ್ತ್ ಮೆಮೊರೀಸ್ ಉಂಡು ಮುಲ್ಪ ದಾಯ ಗೊತ್ತುಂಡೆ ಯಾನ್ 5 ಇಯರ್ಸ್ ದುಂಬು ಫೀಲ್ಡ್ ವರ್ಕ್ ಬೇಲೆಡಿತ್ತದೆ ಮುಲ್ಪ ಅಕೌಂಟ್ಸ್ ದತ್ತು ಕುಡೊಂಜಿ ಫೀಲ್ಡ್ ವರ್ಕ್ದ ಬೇಲೆಡಿತ್ತೆ ಒಂಜಿ ರಡ್ಡು ವರ್ಷ 2 ಇಯರ್ಸ್ ಅವ್ಲು ವರ್ಕ್ ಮಲ್ದಾಯನ್. ಸೊ ಐತ ಮೆಮೊರೀಸ್ ಅವು ಫೀಲ್ಡ್ ವರ್ಕ್ ಯಾನ್ ಇಡೇ ಈ ಏರಿಯಾಗ ಉಂಡತಿ. ಈ ಏರಿಯಾಗೆ ಯಾನ್ ಏತ್ ಸರ್ತಿ ಬೈದಂದಿ ಜನ ಫೀಲ್ಡ್ ಇತ್ತಿನ ಇಂಚಿ ಅಶೋಕ್ ನಗರ. ಬಟ್ ಎಂಕದಾಗುತ್ತುಂಡೆ ಇಡೇ ನಮ್ಮ ಹಾಲಿಗೆ ಬಂದಾಗ ಮಾತ್ರ ನಾನು ಗೂಗಲ್ ಮ್ಯಾಪ್ ಪಾಡೋದು ಬರ್ತೀನಿ. ಇಂಕ ಒಲ್ಪಂದೆ ಗೊತ್ತಿಜ್ಜಿ ಹಾಲ್ ಮಕ್ಕರ್ ಬಂಡವ್ ಇತ್ತೀನಿ ಮೊಕ್ಕ ಇಂಕ್ ಮೂಲ ಹಾಲ್ ಮ್ಯಾಪ್ ಪಾಡ್ನಾಗ ಒಂದು ಮಿತ್ತ ಅಶೋಕ್ ನಗರ ಮಿತ್ತ ಉರ್ವಸ್ ತೋಟದಲ್ಪ ಮಿತ್ತ ಉರ್ವಸ್ ಉಂಡು ಏನೇನು ಇಡೇ ಏನು ಬರೋಂದಿತ್ತೆ ಡೈಲಿ. ಅಯ್ಯೋ ದೇವರೇ ನಮಸ್ತೆ ಕೇಂಡ ಬುಡಂದೆ ಬರೋಂದಿತ್ತೆ 2 2 ವಾರಡೊಂಜಿ ಮೂರು ಸರ್ತಿ ಅಂಡಲೇ ಈ ಏರಿಯಾಗೆ ಬರೋಂದಿತ್ತೆ ಅಶೋಕ್ ನಗರಗ್. ಸೊ ಏನ ಫೇವ್ರೆಟ್ ಪ್ಲೇಸ್ ಪನೊಲಿಂದು ಏರಿಯಾ ಇಂಕ್ ಮಸ್ತ್ ಇಷ್ಟ ಇತ್ತೆ ಪೋರೆ ಪಂಡೆ ಕೇಂಡೆ ಮೆರಡ ಎನ್ನಡೆ ಪೋಡೆ ಪೋದು ಬರೋಡೆ ಲೇಟ್ ಆನ್ಸು ಅಂಚ ಮುಲ್ತು ಪೋದು ಬರಡೆ ಪೋರ ಈ ಬೋದು ಆ ತುಲೆ ತುಲೆ ರಡ್ಡು ದಿನ ಇಜ್ಜಾಣ ತೆರೆಗೆ ನಕ್ ನಕ್ ಮನ್ಪೆರೆ. ತೆಲಿಪುನಲ್ಲಿ ಆ ಸೈಡ್ ತೂದು ಈರ್ ತೆಲಿಪುನಲ್ಲಿ ಈ ಸೈಡ್ ತೂ ತೆಲಿಪ್ಲೆ. Hello, excuse me sir. Yes sir. Yes madam. ಏ ಸಾರ್ ಅತಿಲ್ಲ. ಬಾಸ್. ಟೊಮೆಟೊ ಸಾರು. ಈರೇ ಟೊಮೆಟೊ ಸಾರು ಅಂಚ. ಬತ್ತನ ಫೋಟೋಸು? ಓಪಾ, ಬತ್ತನ್ ಬತ್ತನ್, ಫೋಟೋಸ್ ಬತ್ತನ್. ಆಯ್ಡ್ ಬೊಕ್ಕ ಕೆಲವು ಆಂಟಿನಕ್ಲೊಟ್ಟಿಗೆ ಒಂಚೂರು ಫೋಟೋಸ್ ಪೂರ ದೆತ್ತ ಮೆಮೊರೀಸ್ಗೋಸ್ಕರ. ಅವೇನು ಪೂರಿ ತಾರೀಕು ಸೆಂಡ್ ಮಲ್ಪೊಡು. ನನ್ನ ಮಮ್ಮಿನಕ್ಲು ಇತ್ತೆ ಕಾತು ಕುಲ್ದೇರ. ಅವಳು ಎಂಗಳು ಗಾಡಿ ಪತ್ತ ಬರ್ಪಂಡೆ ಎನ್ನ ಮುಲ್ಪ ಮುಗಿದಿನೇ ಇಜ್ಜಿ. ಇತ್ತೆ ಮೀರ್ ಪನ್ಪೇರ ಆಲ್ ಸುರು ನೆಕ್ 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 ಮಂತು. ಮಲ್ಲ ಜಿಕ್ಕು ಚೂರು ಕಾಪಾಡು. ದಾಯಗೋ ಎಕಡೆ ಕಾಪಾಯ್ನೆಕ? ಅಂಚೆ ಅಲ್ಪ ಮದುವೆ ಗಿವಿನರ್ ತಿಕ್ಕೋರ. ಅಂಚ. ರೋಡ್ ಇತ್ತಿರದ ವಾಲ್ ಅಲ್ಪ ರೋಡ್ ಇತ್ತು ಅಂಚೆ ಪನೊಂಜಿ ರೋಡ್. ಇನ್ನು ಬಾರಿ ಸೊಪ್ಪು ತೋಜುರಿ, ಸ್ಟೈಲ್ ತೋಜುರಿ. ಈ ಈತೆ ಯಾನಾ? ಯಾನೆ ಬರೋದು ಅದೇ. ಅದೇ ಈರೇಡ ಕೀರ್ನು. ಕಟ್ಲೇಡು. They ಈರ್ ಪಲ್ನಾಕ ವ್ಲಾಗ್ ಎಡಿಟ್ ಆತು ಜೀವೋಲ. ಈ ಬಗ್ಗೆ ಇದಾದ ಅಂತ ಅವು ಬಿಡ್ಲ ವಿಡಿಯೋ ಕಟ್ಟಂಬಕ್ಕ ಅಂತ. ನೆರ್ರೆಡ್ಡ. ನೆರ್ರೆ ಉಂಟಾ? ಅಂದ ಬಾಯ್ ಬಾಯ್. ಓಕೆ ಬುಯ್. ಬಾಯ್ ಬಾಯ್ ಕಿನ್ನಿ, ಬಾಯ್. ಬಾಯ್. ಬಾಯ್ ಬಾಯ್ ಮನ್ಪ್ಲೆ ಬೊಡ್ಚಿ ಬತ್ತನ್. ನಿಮ್ಮಲ್ಲಿ ಪುಂಡು ಕೊನು. ಬಾಯ್ ಬಾಯ್, ಅವತ್ತ ಅವತ್ತ. ಬಾಯ್ ಬಾಯ್ ಮಮ್ಮಿ, ಬಾಯ್. ಬಾಯ್ ಬಾಯ್. ಬಾಕಿ ಪಡ್ಲೆ, ಬಾಯ್ ಬಾಯ್. ಹೂವಿನ ಕುಲ್ಲು ಜತ್ತೇರು. ಓಯ್. ಪೊಯ್. ಹೋಗ್ಬಿಡ. ಅಲ್ಲೆಲ್ಲ ಬಲಿಪುನು ಬಲಿಪುನು ಅಲ್ಲಿ ಎಂಕ್ಲ ಕಿನ್ನಿನ ಉಪದ್ರ ತುಲೆ ಮಾರ್ಗಡೆ ಬಲಿಪುನು. ಬಾಯ್. ಹಾ, ಬಾಯ್ ಬಾಯ್. ಬಾಯ್. ಸೊ ಗೈಸ್, ನೆನ್ನ ದಾರೆ ಸೀರೆ ಶೋಕ್ ತೋಜುವೆನ ಪಲ್ಲೆ. ಈ ದಾರೆ ಸೀರೆ ಇಂಚ ತೋಜುವೆನ್ ಪಲ್ಲೆ. ಓಕೆ, ಐದಕ್ಕ ಮೇರುಂಡತೆ ಮೇರು ಕಲ್ಲಾಪುಡು ಗಾಡಿ ಉಂತ ಹೊಡಿತಂಡು ಇಂಕ್ಲೆ ಚಾ ಪರ್ರ ಮೇರ್ನ ನಿದ್ರೆದ ಅಮಲ್ಡು ಕಲ್ಲಾಪುಡು. ನೀ ಎನ್ನ ನಿದ್ರೆ ನಿನ್ನ. ಅನ್ನ ಪಾತಿರ್ನ. ಪಾತಿರ್ನ. ನಕ್ಕಿನ ಇಟ್ಟು. ಎಂಕ್ ಕಲ್ಲಪ್ಪ ಬೈದಿನಲ್ಲ ಗೊತ್ತುಜಿ, ಮೇರೆ ಕಲ್ಲ ಪಾಸಾತಿನಲ್ಲ ಗೊತ್ತುಜಿ. ಯಾ ಡೌನ್ ಜಪ್ಪುನಾಗ ತೂಪುಂಡು. ಆಕ್ಚುಲಿ ಕಲ್ಲಾಪುಗೆ ಏರೆ ಬೋಡ ಏನಿರೆ ಕಲ್ಲಾಪು ಅಂತ ಉಂಟು ನಿಂಕ ನಿಕ್ಕ. ಇರೆಗ್. ಎಂಕದಾಗ? ಚಾ. ಎಂಕ್ ಚಾ, ಎಂಕ್ ಚಾ ಮುಲ್ಪ ಕೂತಾರೆ. ಎಂಕ್ ಎಂಕ್ ಲೈಮ್ ಜ್ಯೂಸ್ ಪೊಡಿತ್ತಂಡು. ಹಾ, ಯಾ lime like juice, lime ಎಂಕ್ ಲೈಮ್ juice. Juice ಪೊಡಿತ್ತಂಡು. ಇತ್ತೆ ಮೇರೆ ಮೇರೆಗೆ ಚಾ ಇಲ್ಲಡ್ಬೋದು ಆಪುಂಡು. ಇಲ್ಲಡ ಪೋಚ ಬೊಕ್ಕ ನಿಂಗೆ ಮನ್ಪುರ ಟೈಮ್ ಉಂಡ ಬತ್ತದ. ಆಯ್ದ ದಾದೆಪ್ಪ ಒಂಜಿ ಮರ್ಯಾದೆಪ್ಪ ಅನ್ನ ಒಂಜಿ ಚಾ ಮಂತು ಕೊರ್ಪುಜಾನೆ. ಬತ್ತದ ನಂಗೆ ಇಂಕ ಅಪ್ಪಣೆ ಬೋಡಸ ಇನ್ನ ಪೂರ ಡ್ರೆಸ್ ಪೂರ ಚೇಂಜ್ ಆಗಿ. ಇತ್ತೆ ನಮ್ಮ ಕಂಚಿ ಬಾರೆ ಇತ್ತೆ ನಮ್ಮ ಕುತ್ತಾರ್ ಬತ್ತಿನ ಆಂಡಲ ಕುತ್ತಾರ್ ಪೋಂದಿಜ ಮೇರೆ ಬನ್ನಲ್ಲ. ಕುಲ್ಕಿ ಉಂಡು ಅಲ್ಪ ಕುಲ್ಕಿ ಬೊಕ್ಕ ಮೇರೆಗೆ ಚಾ ಬೊಡಿತಿನ ಚಾಲ ಉಂಡು ಅವ್ಲು. ಸೊ ನಮ್ಮ ದುಮ್ಮ ಇಲ್ಲ ಕುತ್ತಾರದ. ಆಡೆ ಪೋಪು. ಇತ್ತ ನಮ್ಮ ದೇರ್ಲಟ. ಇತ್ತೆ ನಮ್ಮ ಪೂಪನ್ ದೇರ್ಲ ಕಟ್ಟೆ ಎಂದೊಂದೇ ಕುತ್ತಾರ್. ಕುತ್ತಾರ್ಗೆ ನಮಕ್ ಅಂಚಿ ಪೋಯಾರೆ ನಮ್ಮ ಬತ್ತಿನಿ ಇಂಚಿ. ಸೊ ಸೊ what? ಕುಲ್ಕಿ ಶರ್ಬತ್ ಪರೊಂದು ತಿಕ್ಕಗತೆ ನಮ್ಮ ಬೇತೆ. ತಿಂದದಲ್ಲ ಬಂಜಿ. ಬಂಜಿ ಫುಲ್ ಉಂಟು. ಮದ್ಮೆದವಳು ತಿಂದೆ ಸಾಕಾಣು ಅದೇ. ಅಲ್ಲ, ಅಲೆಗು ಒಂದು ಬಡ. ಏರೆ? ನಿಂಗೆ ಬಡ. ಅತ್ತದ್ದಪ್ಪ, ಎಂಕ್ ಬಡಾವು ಇರೇ ಬಡಾವು. ಬಡ. ಗಾಯ್ಸ್, ಇಂದೆ ಯಾನು ಕುಲ್ಕಿ ಕುಲ್ಕಿ ಬರೋಂದುಲ್ಲೆ. ಇಂದು ಪೈನಾಪಲ್ ಬೊಕ್ಕ ಮ್ಯಾಂಗೋ ಮಿಕ್ಸ್. ಮೇರೆಗ್ ಚಾವ, ಮೇರೆಗ್ ಚಾ ಚಾ. ಪಾಪದಾಕುಲು. 10 ರೂಪಾಯಿ ಚಾ. ಆ? 10 20 ರೂಪಾಯಿ ಚಾ. ಬೊಕ್ಕ ಎಣ್ಣೆ ಎತ್ತೆತಾ? ಮಕ್ಕಳು ಕುಲ್ಕಿ ಬರ್ಪುನಿಗೆ ಏನು ಬರ್ಬೇಕು 100 ರೂಪಾಯಿ ಪಾಪದಾಕು ತೋಲೆ. ಮಸ್ತ್ ಇಂದು, ಬಾರಿ ಶೋಕ್ ಆಪುಂಡವಿ. ಪೈನಾಪಲ್ ಬೊಕ್ಕ ಮ್ಯಾಂಗೋ ಮಿಕ್ಸ್ ಬೋಡೆ ಬೋಡೆ. ಟೇಸ್ಟ್. ಟೇಸ್ಟ್ ಉಪ್ಪು. ಅರೆಗ್ಲ ಅರೆಗ್ಲ ಪರ್ಪದ ಪರ್ಪದ ಅಭ್ಯಾಸ ಮಲ್ಪದೆ. ಸೂಪರ್ಬ್ ಆಪುಂಡು. ಸಾಲಿಡ್. ಪತ್ಲೆ ನಿಕ್ಲು ದೇರ್ಲ ಕಟ್ಟೆ ಬೊಕ್ಕ ಇಂಚಿ ಸೈಡ್ ದಕ್ಲಾಂಡ ದೇರ್ಲ ಕಟ್ಟೆ ಕೊಣಾಜೆ ಈ ಸೈಡ್ ಅತೆ ಮುಡಿಪು ಆ ಸೈಡ್ ದಕ್ಲಾಂಡ ನಿಕುಲು ಮುಲ್ಪ ಗಾಡಿನ ಸ್ಟಾಪ್ ಮಲ್ತದ್ದು ಕುಲ್ಕಿ ಪಡ್ದು ಪೋಲಿ. ಸೂಪರ್ ಆಪುಂಡು. ತೋಜ್ಪಾಯ್ತದೆ ಪ್ಲೀಸ್. ಕುಲ್ಕಿ ಬಜಾರ್ ಪಂದು ನಮ್ಮ ದೇರ್ಲಕಟ್ಟೆ ಪೋಪುನ ರೂಟುಡು ಉಂಡು. ನನ್ನ ನಮ್ಮ ಅಪ್ಪಿದಾಡ್ನಿ ಇಲ್ಲಾಗ ಪೋಪುನು. ಸೊ ಇಂಥ ಇನ್ನಿತ ವ್ಲಾಗ್ ನಾನು ಇಡೇಗೆ ಏನು ಮಂತದುಲ್ಲ. ಇಷ್ಟ ಆನಂದ ನಿಕ್ಲೆಗ್ ಲೈಕ್ ಮನ್ ಪ್ಲೇ ಇಷ್ಟ ಆದಿತ್ತನ. ಅಂಚನೆ ನನ್ನ ಚಾನಲ್ ಫಸ್ಟ್ ಟೈಮ್ ತುಪ್ಪನಾಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ ಪ್ಲೇ ಪನೊಂದು. ಇನ್ನಿತ ವ್ಲಾಗ್ ನಾನು ಇಡೇನು ಏನು ಮಂತೊಂದುಲ್ಲ. ಟಾಟಾ, ಬಾಬಾಯ್, ಸಿಯಾ, ಟೇಕ್ ಕೇರ್.